ఆయన సొంత ఇచ్చాడు దాన్ని ఇరగేరు పాత్ర తూతు ಬರ್ಪೆ ಒಂದು ದೈಕ್ಯಾಂತಾರಂತೆ ಚಂದ್ರನ ಈ ವಿಷಯ ಪೋರಬಲ್ಲಿ ಒಂಜಿ ನರಮಾಯಣ ನಮ್ಮ ಹುಡುಗನಾಗಲ ಪಂಡು ಇಪ್ಪನವ ಕುಡಲಾಯವನಿಗೆ ಯಾನು ಧೈರ್ಯ ಜೋರು ಮಲ್ಪ ಮಂಜ್ ಪದಂತಿದೆ ಈ ಫೋರ್ಸ್ ಮಾರಿ ಆತ ಒಕೆಂಜಿ ಆತನು ಫೋನ್ ಪಾತಿರಿ ಬೇಟಿ ನಿಗಲೆ ಫೋನ್ ಆಯ್ತು ಜೋರು ಪಾತಿರಿ ಅವೇನೇ ಮಲ್ಲ ಮಂತು ಒಪ್ಪಳಕ್ಲ ಏರ್ ಬಂಡಿ ಬೇಡ ಕಂಪ್ಲೇಂಟ್ ಕೊಡಿದ್ದೀನಿ, ಕಂಪ್ಲೇಂಟ್ ಕೊಡಿದ್ದೀನಿ, ಕಂಪ್ಲೇಂಟ್ ಭಕ್ತಿ ಉಂಟು, ಮುಟ್ಲೆ ಭಕ್ತಿ ಇಜ್ಜಿನ ಹೆಂಗ್ ಭಕ್ತಿ ಉಂಟು ದಯವಂಡ ಹಿಂಗ ಆನೆ ಕಂಪ್ಲೇಂಟ್ ಮಂತೋಲಿ ಆಟ್ಲೆ ಮಿಕ್ಕ ಹೆಂಗ್ ನಂಬಿಕೆ ಉಂಟು ಒಂದುಂಟು ಐಕ್ ಬಡೋದು ಮಾತ್ರ. ಯಾನ್ ಇನಿ ಬೋಡ ಇನ್ ಬೋಡ ಮುಟ್ಟದು ಅಂತಾನೆ ದಯವನ ಬಿ ಲೆಕ್ಕ ಯಾರ ಬಳ್ಳಿ ಡ್ಯಾಮೇಜ್ ಬರಿಯರ ಬಳ್ಳಿ ಬೋಡೋದು. ಯಾನ್ ಬೇರೆ ಬಂದ್ರೆ ಬೇರೆ ಫಸ್ಟ್ಗೆ ಬಂತಲ್ಲ ವಿನೋದು ಏನು ಕೋಡ ವಿಷಯ ಬುಟ್ಟೆ ಯಾನ್ ದಾಲೆಜ್ಜಿ ಬೇರೆ ಬಣ್ಣ ಲಾಸ್ಟ್ ಯಾನ್ ಈ ದಾಯ ಬತ್ತನೆ ನಿಕ್ಕು ದಯ ಕೇಳಿ ಅಪ್ಪಗ ದಾತಿ ವಿಷಯ ಬಣ್ಣ ಎಡ್ಡೆ ನನ್ನ ಪನ್ಲಿ ಅವು ನಿಕ್ ಬಣ್ಣೆ ಮಾತ ಪನೋಡೆ ಬತ್ತನೆ ಮಾತ ಪನೋಡ ಅಪ್ಪಗ ಅಂಡಿ ಲಾಸ್ಟ್ ಮಾತ್ರ ಮಾತಾಡೋಣ ಒಂದು ಯಾನ್ ಇರು ಒಂಜಿ ಸ್ನಾನ ಮಾಡುಲ್ಲ ಈ ರೈ ಮಾತ ಪಾತ್ರೆ. ಐಕ್ ಲಾಸ್ಟ್ ಬಂಡೇರು ನಾನು ನಿಕ್ಲು ಇಂಚ ಎಡ್ಡೆ ಸ್ಥಾನಮಾನ ಇತ್ತುಂಡ, ಎಡ್ಡೆ ಸ್ಥಾನಮಾನ ಇಪ್ಪುನ ಇಡೀ ನಮ್ಮ ಯಥಾ ಮೀಟಿಂಗ್ ಬೈದ. ಆ ಎಡ್ಡೆ ಸ್ಥಾನದ ಎಡ್ಡೆ ಮರ್ಯಾದೆ ಇಪ್ಪುನ, ಎಡ್ಡೆ ಮರ್ಯಾದೆ ಇಪ್ಪುನ ಪಂಡಾನ. ವಿನೋದ್ ಏತ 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 ಮೀಟಿಂಗ್ ಎಂಗ್ಲ ನಾಯ್ದು ಎಂಗ್ಲ ಅಲ್ಪ ನಿಂಗೆ ಬನಾಡಿ, ಬನಾಡಿ ಕೊಡು. ನಾಯ್ದು ಬನಾಡಿ. ಏರ್ ನಿನ್ನ ಓಡು ನಿನ್ನ ಎನ್ನ ನಿನ್ನ ಓಡು ಬನಾಡಿ. ನಿನ್ನ ಸರಿ ಒಂದು ಆಗ್ಲತ್ತು. ಏರು, ಬನಾಡಿ. ಈ ಮಾತ್ರ ಸರಿ ಒಂದು ಬಂದ್ಬಿಡು. ಏರು, ತುಕ ಏನ್ ಅಂಚೆ ಎನ್ನ ಓಡು ಬರ್ತದೆ, ಎನ್ನ ಅಂಚೆ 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 ಅಂತಾನೆ. ಈತ್ತು ಮೀಟಿಂಗ್ ಒಳ್ಳೆ ಬನಾಡಿ, ಬನಾಡಿ. ಮೀಟಿಂಗ್ ಬಂದಾಗ ಮಾಡು. ಈಗ ಏನ್ ಮಜಾ ಹೇಳ್ತೇನೆ. ಎಂಗ್ಲ